ಇಂಕ್ಲತ ವೀಡಿಯೋಡು ನಮ್ಮ ಕುಲತ ಮದಿಮೆ ಎಂಚ ಅಂದ್ ತೂಕ ಇಂಕ್ಲ ಕ್ಯೂರಿಯಾಸಿಟಿ ಉಂಡು ಅವೆ ಎಂಚ ಆದಿಪ್ಪುಂಡು ಇಂಕ್ಲ ಗೊತ್ತುಜ್ಜಿ ತೂಕ ಎಂಚ ಬಲೆ ಇತ್ತೆ ಪೊನ್ನ ಪಾಟಿದ ಬಿನ್ನರ್ ಮತ್ತು ಬೈದೆರ್ ರಡ್ಡ್ ಪಾಟಿದಕ್ಕೆಲ್ಲ ಎದಕ್ಕೊಂದು ಶಾಸ್ತ್ರ ಆವೊಂದುಂಡು. ನಮ್ಮ ಕರೆಕ್ಟ್ ಜಬ್ಲಿ ರೆಡಿ ಮಂತದ ನೆಕ್ಸ್ಟ್ ಶಾಸ್ತ್ರಗ್ ಇದೇ ಎಲ್ಲ ತಂದು ಬರಂದುಲ್ಲೇರ Iya tante kada. Yes, yes.
ಒಟ್ಟಿಗೆ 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 ಕೈ ಹಿಂದೆ ಹಿಂದೆ ಬರಡಿ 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 ಅಂತ ಬಿಡ್ಲೆ ரெண்டு ಪಂಜನಾಕಲು ಆ ಕರಿಯವರು ಸರಿ ಸರಿ ಹತ್ತು ತಿರ್ಗಾವು ತಾಳಿ ಕಟ್ಟುನ ಶಾಸ್ತ್ರ ಮತ ಆಂಡ ಜೀವಡುಪ್ಪುನಾಗ ನರಮಣಿಲು ಎಂಚ ಮದಿಮೆ ಅಪ್ಪನ ನೆತ್ತ ಕುಲೆತ ಮದಿಮೆಲ ಅಂಚನೆ ಆಂಡಿತ್ತೆ. ಮದಿಮೆಯ ಮದಿಮಲೆನ ದೇಸಾಗಿ ಕುಲ್ಲದೇರ bele bele.
95% ಮುಗಿತಂದು ಇತ್ತೆ ಮದಿಮೆಲ್ಲ ತಂದು ಬರ್ತದೆ ವನಸಕ್ಕೆ ಕುಲ್ಲದೇರು ನುಪ್ಪುದ ಮರ್ಯಾದೆ ಅಕ್ಲು ಚೈನ್ ಪಾರ್ದೇರು ಗಮ್ಮತ್ತು ಒಳ್ಳೆ ಮೊನ್ನೆ ಬದಿಯ ಬರ್ತಾರೆ ಬಂಡೆ ಇಂಥ ಬಂಡ 50,000 ಅಂಚನೆ ಮಾತ ಬೇರೆ ಅಳು ಬರಿಯ ಬೇರೆ ಆಕಳ ಬೇಜಾರಲ್ಲಿ ಎಮ್ಮೆ ಖುಷಿ ತಪ್ಪು ಅದೇ ಆಲಕ್ಕೆ ಮರ್ಯಾದೆ ಭಾಳ ಬರ್ತದೆ ಕಿರಾಯ ಬೋದು ಭಾಳ ಬರ್ತದೆ ಕಿರಾಯ ಬೋದು ಭಾಳ ಬರ್ತದೆ ಕಿರಾಯ ಬೋದು ಅಡ್ಡಿ ಕಡೆ ಕಿರಾಯ ಬೋದು ಭಾಳ ಬರ್ತದೆ ಆ ಫಲ ಕಾಲ ಕಾಲ ಉಂಟು ಈ ಲೋಕ ಉಂಟು ಪರಲೋಕ ಭಕ್ತಿಯನ್ನು ಆ ಲೋಕ ನಾನಲ್ಲ ಏನೇ ಕಷ್ಟದಷ್ಟು ಬರಂದ ಲೆಕ್ಕ ಅಪ್ಪ ಸುಖ ಸಂತೋಷ ಕಷ್ಟ ಹಿಂದೆ ಅಂಚನೆ ಎಂಕ್ ಚೆಕ್ಕ ಕೊಪ್ಪ ಅಮ್ಮ ಸಮಯ ಕಡಿಬೋದು ಇನ್ನು ಮಾತಾಡಿ ಕುಟುಂಬ ಆಯಿತು ಐದು ಯಜಮಾನಿ ಅಂತೇಳಿ ಒಂದು 5 ಸಂತೇಶ ಈ ಮಾತು ಒಂದು ಯಮುನ ನೀರ್ದು ಬಕ್ಕ ಕಿತ್ತಿರ ಕಿತ್ತಿರ ಕಟ್ಟೆಗಳು ಗಡಿಗಳು ಹಿಡಿಗಳು ಒಂದು ಮಾತಾಡ್ತಾರೆ ಹಿಂದಿನ ಧಾರೆ ಗುರು ಹಿರಿಯರನ್ನು ಭಾಗದಲ್ಲೇ ವೆಂಕಟರಮಣ ಸರ್ವ ಬೇರೆ ಮಾತು ಇನ್ನು ಅನುಕಂಪ ಇದು ಹೇಳ್ತಾರೆ ಫೈನಲಿ ಮದುವೆ ಮುಗಿದ
ಮೂಲು ಕೆಲದಕ್ಕಲು ವನಸ್ ಮಾತ ಮಲ್ತೊಂದುಲ್ಲೆರ್ ಅಂಚನೆ ಜೋಕ್ಲೆ ಮತ್ತೆ ಟಯರ್ಡ್ ಆದ ಕುಲೊಂದೆರ್ ಇಂಕ್ಲ ಎಕ್ಸ್ಪೆಕ್ಟ್ ಮಂತಿಜ್ಜಂಡ್ అది నేను చెప్పును కులెత్తాండు ಮಸ್ತ್ ಖುಷಿ ಆಂಡ ಮಾತೆರಕ್ಲ ನನ್ನ ಜೆಪ್ಪುನಿ ಒಂಚೂರು ಡ್ಯಾನ್ಸ್ ಮಾತ ಮನ್ಪೆರುಂಡು ಇಂಕ್ಲೆಗ್ ನಿಕ್ಲೆಗೆ ಎಂಚಾತ ನಂದು ಬಂಡದು ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ.